ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗಿನಿಗೆಲೆ ಸ್ವಾಗತ. ಯಾನಿನಿ ನಮ್ಮೂರುಡು ದುಂಬೂಡ್ದಿಂಚಿ ಮಲ್ತೊಂದು ಬೈದಿನ ಕೈಪು ಉಪ್ಪಡ್ ಪಚ್ಚಿರ್ ಬಂತೊಂದುಲ್ಲೆ ಒಂದು ನಮ್ಮೂರುಡು ಮಲ್ಪುನ ಉರ್ಪಲಿರ್ತ ಗಂಜಿ ದೊಟ್ಟುಡು ನರಿಗೆ ಬಾರಿ ಟೇಸ್ಟ್ ಆಪುಂಡು ಬಲ್ಲಿ ತೂಕ ಇಂಚ ಮಲ್ಪುನ್ ಪಂದ್ ಉಪ್ಪಡ್ ಪಚ್ಚಿರ್ ಮಲ್ಪರಿಗೆ ಸುರುಟ್ ಮಸಾಲ ಪೂರ ಪೊತ್ತುಗೆ ತೊನ್ಗ ಯಾನ್ ಮುಲು ಒಂಜಿ ಮಲ್ಲ ಚಮಚುಡು ಕೊತ್ತಂಬರಿ ಪಾಡೊಂದುಲ್ಲೆ ಒಂಜಿ ಕಿಂಜ ಚಮಚ ಜೀರಿಗೆ ಕಾಲ್ ಕಿಂಜ ಚಮಚದ ಸಾಸಿಮಿ ಒಂಚೂರು ತಾರದೆಣ್ಣೆ ಪಾಡ್ದು నేను ಲೈಕ್ ಕೊಡೋರ ಪೊತ್ಪುಗ ನೆಕ್ಕಿತ್ತೆ ಆಜಿಯಲ್ಲಿ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ ಒಂದು ಖಾರ ಇಪ್ಪು ಉಜ್ಜಿ ಜಾಸ್ತಿ ಇನ್ನೆಲ್ಲ ವರ ಪೊತ್ಪುಗ ಒಂದಿತ್ತೆ ಕಾಯಿಂಡು నేనైతే ಚಪ್ಪೆ ಮಲ್ತದು ಮಿಕ್ಸಿ ಜಾರು ಪಾಡ್ಗ నేనైతే ಸಣ್ಣ ಪೊಡಿ ಮಲ್ಪುಗ ನೆಕ್ಕಿತ್ತೆ ಕಾಲ್ ಕಿಂಜ ಚಮಚಡು ಮಂಜೋಲ್ ಪಾಡ್ದು ಪೊಡಿ ಮಲ್ಪುಗ ತುಲೆ ಒಂದು ಪೊಡಿ ಮಲ್ತದಾಂಡು ನೆಕ್ಕಿತ್ತೆ ಐನಾಜಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಕೊಂಚ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತದ ಪಾಡುವೆ ಉನ್ನೆಲ್ಲ ವರ ಇಂಚೆನಿ ತಿರ್ಗಾಗ ಚೂರು ತುಲೆ ಈತ್ ಸಣ್ಣ ಓಡು ನೆಕ್ಕಿತ್ತೆ ಎರಡು ಮೂಜಿ ಮಲ್ಲ ಚಮಚೋಡು ತಾರಾಯಿ ಪಾಡೊಂದುಲ್ಲೆ ಉನ್ನೆಲ್ಲ ಒಂಚೂರು ಗರ್ರ ಮಲ್ತ ತಿರ್ಗದ್ ಬಿಡ್ಕ ಈತಿಯವು ಮಸ್ತ್ ಸಣ್ಣ ಮಲ್ಪರೆ ಬಲ್ಲಿ ಉನೇನಿತ್ತೆ ತಾರಾಯಿನ ಯಾನ್ ಒಂಜಿ ಬೌಲ್ ಉಪ್ಪಡ್ ಪಚ್ಚಿರ್ನ ಸುರುಟಿ ನೀರು ಪಾಡ್ದಿತ್ತೆ ಆಯ್ತಾ ಉಪ್ಪು ಲಾಯ್ಕಡ್ ಬಿಡುತ್ತೊಂಡು ಅವನ್ ಬಕ್ಕ ಇಂಚ ಕಿಂಜ ಕಿಂಜ ತುನ್ ಮಲ್ತಗೆ ತೊಂದೆ ಇತ್ತ ಏನು ಒಂಜಿ ಬಣಲೆ ಪಾಡ್ದು ಒಂತೆ ನೀರು ಪಾಡ್ದು నేను ಬೇಯರೆದೀಕ ಬಾಯಿ ಮುಚ್ಚುದು ತೊಲೆ ಉಪ್ಪಡ್ ಪಚ್ಚಿರ್ ಬೇಯೊಂದು ಬತ್ತಂಡು ಒಂಜಿ 10 ಮಿನಿಟ್ ಲಾಯ್ಕಡ್ ಬೇಯ್ಪೊಡು ಇತ್ತೆ ಒಂಜಿ ಮಲ್ಲ ಟಮಾಟ ಅನ್ನೆಕ್ ಸಣ್ಣ ಕೊಚ್ಚಿದ್ ಪಾಡೊಂದುಲ್ಲೆ ಅವೆಲ್ಲ ವರ ತಿರ್ಗದ್ ಬಿಡ್ಕ ಕೂಡ 5 ಮಿನಿಟ್ ಇಂಚನೆ ಬೇಯ್ಪಾಗವ ನೀನು ಒಂದಿತ್ತೆ ಬೇಯ್ತಂಡು ನೆಕ್ಕಿತ್ತೆ ಪೊಡಿ ಮಲ್ತಿತ್ತಿನ ಮಸಾಲ ಪೂರ ಪಾಡ್ಗ ನೆನರ ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ಮಿತ್ತಿಡ್ದಂತೆ ಮಸಾಲಾಗ ಉಪ್ಪು ಒಂಚೂರು ಪಾಡ್ಗ ಇದನ್ನ ಚಪ್ಪೆ ಹಾಕೊಂಡು ಮಸಾಲ ಉಪ್ಪು ಜಾತ್ ಈಗಲೇ ಬೊಡ್ಚಿದ ಉಪ್ಪು ಪಾಡೊಡ್ಚಿ ಇತ್ತೆ ಒಂದೇನು 2 ಮಿನಿಟ್ ಸ್ಲೋ ಗ್ಯಾಸ್ ದಿಂಚ ಬೇಯ್ಪಾಗ ಉಪ್ಪಡ್ ಪಚ್ಚಿ ಪೂರ ಲಾಯ್ಕ್ ಮಸಾಲ ತಾಗಂಡು ಬೇಯ್ತನ್ ಲಾಯ್ಕಡ್ ತೆನೆಕ್ ಒಗ್ಗರಣೆ ಪಾಡ್ರಂಡು ಮಿತ್ತಿಡ್ದು ಒಂದಿತ್ತೆ ರೆಡಿ ಆಂಡ್ ನೆಕ್ಕಿತ್ತೆ ಒಗ್ಗರಣೆ ರೆಡಿ ಮಲ್ಪುಗ ಒಂಜಿ ಮಲ್ಲ ಚಮಚಡು ತಾರದೆಣ್ಣೆಗೆ ತಂದೆ ತಾರದೆಣ್ಣೆ ಬೆಚ್ಚವನ್ ಬನ್ನಾಗ ಒಂಜಿ ಕಿಂಜ ಚಮಚ ಸಾಸಿಮಿ ಪಾಡ್ಗ ಮತ್ತೆ ಸಾಸಿಮಿ ಪುಡವನ್ ಬತ್ತಂಡು ಆಯ್ಕೊಂತೆ ಬೆಳ್ಳುಳ್ಳಿನ ಗುದ್ದದ ಪಾಡ್ಗ ಒಂತೆ ಬೇರ್ ಸೊಪ್ಪು ಒಂದು ಪುಡಾಂಡು ಒಂದು ರೆಡಿ ಆಂಡ್ ಒಗ್ಗರಣೆ ಇತ್ತೆ ನೆತ್ತ ಮಿತ್ತಿಗು ನೀನು ಒಗ್ಗರಣೆ ಮೈತದ ಬಿಡ್ಕ ಟೇಸ್ಟಿ ಉಪ್ಪಡ್ ಪಚ್ಚಿ ರೆಡಿ ಆತಂಡು ಉರ್ಪೆಲರಿತ ಗಂಜಿ ದೊಟ್ಟುಡು ವನಸ್ ಮಲ್ತದ ತೂಲೆ ಉಪ್ಪಡ್ ಹಚ್ಚಿರ್ ಪಾಡ್ದು ಬಾರಿ ಟೇಸ್ಟ್ ಆಪುಂಡು ನಿಗಲ್ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.